ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದು ಇಂತ ವಿಡಿಯೋ ನೆನ್ನ ಸ್ಟಾರ್ಟ್ ಮಾಡ್ತುಂದುಲ್ಲೆ ಅಂಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೊಂಜಿ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪ್ಲೆ ಒಂಜಿ ವಾರಡ್ದು ಬಕ್ಕೊಂಡತ್ತೆ ಇನಿ ಕೂಡ ಬರ್ಸ ಸ್ಟಾರ್ಟ್ ಆತಂಡು ಎಂತ ಬರ್ಸ ಬರೋದುಂಡಿತ್ತೆ ಜಸ್ಟ್ ಬುಂಡು ಅಂಚದನ್ನ ಒಂಚೂರು ವಿಡಿಯೋ ಮಲ್ಪಗ ಬಂದು ಬರ್ತೀನಿ ಅಂಚ ಬರ್ಸ ಅಂಚ ಜೋರು ಬಂದಾಗ ನಾವು ತುಡುಲಾಪಿನ ಜಾಸ್ತಿ ಆತೆ ಅಂಚನೆ ನಮ್ಮ ಗೆಲ ಬೈತೆ ಅಂಚ ಅದು ಯಾನು ಇನಿ ಒಂಜಿ ಆಗಿ ಇಷ್ಟಾಪಿನ ಅಂಚಿನ ರೆಸಿಪಿನಿ ಕಲೊಟ್ಟು ಶೇರ್ ಮಲ್ಪ ವಿಡಿಯೋನ ಕಂಟಿನ್ಯೂ ತುಲೆ ಯಾನು ಚಿಕನ್ ಮೊಮೋಸ್ ಮಲ್ಪರೆ ಒಂತೆ ಬೋನ್ಲೆಸ್ ಚಿಕನ್ ದಿತ್ತೊಂದೆ ಒಂದಿನೊಂದು ಲೈಕ್ ಕ್ಲೀನ್ ಮಲ್ತದು ಮಿಕ್ಸಿ ಜಾರ್ ಪಾಡ್ದು ವರ ಗ್ರೈಂಡ್ ಮಲ್ಪೊಡು ಅವು ಶೋಕ್ ಆದ ಸಾಫ್ಟ್ ಆದ ಹಾಕೊಂಡು ಎಂಚ ತೋಚವೆ ತುಲೆ ಇಂಚ ರೆಡಿ ಆತುಂಡು ಇದು ಒಂಜಿ ಕಡಾಯಿಗೆ ಉಂಡದು ಒಂಜಿ 2 ಸ್ಪೂನ್ ಅತಿ ಎಣ್ಣೆ ಪಾಡ್ದು ಎಣ್ಣೆಲ್ಲ ಜಾಸ್ತಿ ಬುಡ್ಚಿ ಯಾನು ಎಂಕೆಂಚ ಆಪುನು ಅಂಚ ಟ್ರೈ ಮಲ್ಪುನು ಕನಿಕುಲೆಂಚ ಸಮೋಸ ಮಲ್ಪರ್ ಬಂದು ಮೊಮೋಸ್ ಮಲ್ಪರ್ ಬಂದು ಕಮೆಂಟೆಡ್ ಪನ್ಲೆ ಇತ್ತೆ ಒಂತೆ ಬೆಳ್ಳುಳ್ಳಿ ಪಾಡುಂಡೇನು ಶುಂಠಿ ಎನ್ನಡೆ ಇತ್ತಿಚ್ಚಿ ಶುಂಠಿಲ ಪಾಡುಂಡ್ಲೆ ಚೂರು ಎಂಡ ಕಂದಿನ ಇತ್ತಿಚ್ಚಿ ಅಂಚದನ್ನು ಪಾಡ್ತಿಚ್ಚಿ ಚೂರು ಫ್ರೈ ಆವಡುಂದು ಅಡೆ ಬೊಕ್ಕ ಕಾಯಿ ಮುಂಚಿ ಪಾಡುಂಡೇನು ಒಂದು ಎಂಚನೆ ಉಂಡತಿ ಮಿಕ್ಸ್ ಮಲ್ತದ್ಲ ಪಜ್ಜಿಲ ಸ್ಟಫ್ ಮಲ್ತದ ಆಪುಂಡು ಯಾನ್ ಮಾತ್ರ ಒಂಚೂರು ಬೇಯ್ಪಾದ್ ಮಲ್ತೊಂದುಲ್ಲೆ ಮತ್ತು ಕ್ಯಾರೆಟ್ ಅದು ಪಂಡ ಒಂದು ಪಜ್ಜಿ ಲಾಯ್ಕ್ ಸ್ಟೀಮ್ ಆನಾಗ ಒಂಚೂರು ಪಜ್ಜಿ ಉಗುರಿಂಡೋಕೆ ಟೇಸ್ಟ್ ಹಾಳಾಪುಂಡು ಒಂದು ಮಾತ್ರ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಪಕ್ಕ ನಮಗೆ ಪಂಡ ಈರಿ ಇಂಚ ಮಲ್ಪರ ಬಲ್ಲಿತ್ತು ದಾಂಡ ಒಂದು ಶೋ ಕಾಣ್ಬೇಕ ತುವರೆ ಪಂಡ ಕ್ಯಾರೆಟ್ಲ ಪಾಡುಂಡೆ ಸಣ್ಣ ಕಟ್ ಮಲ್ತದ ಪೂರ ಕೊರಿಯೆ ಇಂಕ್ ಅದು ಎಂಕ್ ಈಸಿ ಹಣ್ಣು ಮಲ್ಪರೆಗೆ ಒಂಚೂರು ಬಾಡಡುಂದು ಚಿಕನ್ ಪಾಡೊಂದುಲ್ಲೇನು ಸರಿ ಮಿಕ್ಸ್ ಮಲ್ಪನ್ಗ ಒಂದಿನ ಶೋಕು ಟೇಸ್ಟ್ ಲಾಯ್ಕ್ ಬರ್ಪುಂತುಲೆ ಎಂಚ ಸರಿ ಮಿಕ್ಸ್ ಮಲ್ತೊಂಡೆ ಎಂಚ ಅಂಟುಲೆ ತೂವನಗ ದೂರೋಡು ನಿಕ್ಲಿಕ್ಕೆ ಎಗ್ ಬುಡ್ಚಿದ ಲೆಕ್ಕ ತೋಚಿ ತಿಪ್ಪು ಚಿಕನ್ ಪೊಡಿ ಪೊಡಿ ಆದು ಲಾಯ್ಕ್ ಅದು ಬೆಯ್ಯೊಂದ್ಲ ಬತ್ತನು ಇತ್ತೆ ನೆಟ್ಟು ತುಲೆ ಚೂರ್ಲ ನೀರ್ದ ಪಸೆ ಇಚ್ಚಿ ನೀರು ಪಾಡ್ರಗಿಚ್ಚಿ ಚೂರ್ಲ ನೀರು ಆ್ಯಡ್ ಮಲ್ಪೊಡ್ಚಿ ಚಿಕನ್ ಡೆ ಬುಡ್ನೆ ನೀರು ಬೊಕ್ಕ ಅಡಿಗೆ ಡ್ರೈ ಲಾಪುಂಡು ಇತ್ತೆ ಕ್ಯಾಪ್ಸಿಕಮ್ ಕಟ್ ಮಲ್ತಿದ್ದಿತ್ತೆ ಅವೆನ್ ಪಾಡೊಂದುಲ್ಲೆ ಸರಿ ಅದು ಮಿಕ್ಸ್ ಮಲ್ತೊನ್ಗ ಭಾರಿ ಟೇಸ್ಟ್ ಆಪುಂಡು ವೆಜ್ ಇಡ್ಲ ಮಲ್ಪರೆ ಆಪುಂಡು ಕ್ಯಾಬೇಜ್ ಫ್ಲವರ್ ಪೂರ ಪಾಡ್ದುಂಡತಿ ವೆಜ್ ಎಲ್ಲ ಶೋಕ್ ಆಪುಂಡು ಯಾನು ಇನ್ನು ನಾನ್ ವೆಜ್ ಮಲ್ಪಗ ಬಂದು ಪುಂಡ ಚಿಕನ್ ಕಂದಿತ್ತೆ ನಮಗೆ ಬೈತೆ ಬಂದು ಅಂಚ ಒಂಚೂರು ಐಟಿ ಅನ್ನು ಗೆತ್ತಿದ್ದು ಇಂಚ ಒಂಜಿ ಮೊಮೋಸ್ ಮಲ್ಪಗ ಬಂದು ಆಯ್ ಸುಮಾರು ಸಮಯದ ಇಂಚಿ ಬತ್ತಿನದ ಪನೊಂದಿತ್ತೆ ಅವರ ಮೊಮೋಸ್ ಮಲ್ತು ಕೊರ್ಲೆ ಬಂದು ಎಂಕೆ ಒಂಚೂರು ರಗಡೆ ಬೇಲೆ ಬಂದು ದಸ್ತಿನ ಅದು ಮಲ್ತೊಂದಿತ್ತು ಚಾನು ಇನಿ ಬಂದು ಟ್ರೈ ಮಲ್ತೆ ದುಂಬುಲ ಏನು ರೆಸಿಪಿ ಪಾಡ್ದೆ ಮೊಮೋಸ್ದ ವೆಜ್ದ ಎಲ್ಲ ನಾನ್ ವೆಜ್ ಪಾಡ್ದೆ ನಿಜಂಗೆ ನೆನಪಿಚ್ಚು ಮಸ್ತ್ ಟೈಮ್ ದುಂಬು ಏನು ಒಂದು ರೆಸಿಪಿ ನಿಕ್ಲಿಕ್ಕೆ ಶೇರ್ ಮಲ್ದಿತ್ತೆ ಅಲ್ಲಿ ಒಂದೇ ಕೊಂಡದಿತ್ತೇನು ಚೂರು ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲೆ ನಮ್ಮ ಮುಂಚಿದ ಪುಡಿ ಪಾಡ್ನಿಡ್ದು ಪೆಪ್ಪರ್ ಪೌಡರ್ ಪಾಡೋಡು ಅವು ಟೇಸ್ಟ್ ಶೋಕ್ ಆಪುಂಡು ನೆಕ್ ಇಂಚ ಮಲ್ತಿ ನೆಕ್ ಪಾಡ್ದೆ ಇವಾಗ ಸರಿ ಬರ ಮಿಕ್ಸ್ ಮಲ್ತೊನ್ಗ ನಮ್ಮ ಉಪ್ಪು ಇತ್ತೆ ಪಾಡ್ಯಾಡ ಪೂರ ನೀರು ಬಿಡ್ಪುಣತೆ ಅದಕ್ಕೋಸ್ಕರ ಉಪ್ಪು ಲಾಸ್ಟಿಗೆ ಪಾಡ್ಗ ನೆನಪೋತಿನ ತಿಂಕದಲ್ಲ ಇತ್ತೆ ಚೂರು ಸೋಯಾ ಸಾಸ್ ಪಾಡ್ವೆ ಅನ್ನಕ್ಕೆ ಟೇಸ್ಟ್ ಆಪುಂಡದಾಗ ಒಂಜಿ ವೇಳೆ ಗ್ರೀನ್ ಚಿಲ್ಲಿ ಪಾಡ್ದು ಜರಂದ ಆಯ್ತಾ ಸಾಸ್ಲ ಪಂಡ ಹಾಕೊಂಡು ಪಾಡ್ದೆ ಇವಾಗ ಸರಿ ಮಿಕ್ಸ್ ಮಲ್ತೊನ್ವೆ ತುಳಿತೆ ಡ್ರೈ ಆದುಂಡು ಬಾರಿ ಶೋಕುಡು ಮತ್ತೆ ನಮ್ಮ ಒಂದೇ ರೆಡಿ ಆತಿನೇನು ಗ್ಯಾಸ್ ಆಫ್ ಮಲ್ತು ಒಂಚೂರು ಚಪ್ಪೆರೆ ಬಿಡುಕ ಅಡಿಗೆ ಚಪ್ಪೆ ಆವಡೊಂದು ಗ್ಯಾಸ್ ಆಫ್ ಮಲ್ತೆ ಚಪ್ಪೆ ಆಯ್ನ ಹಿಡ್ದು ಬೊಕ್ಕ ನಮ್ಮ ಒಂಚೂರು ನೆಕ್ ರುಚಿಗೆ ಬೋಡೇನದು ಉಪ್ಪು ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊಂಡು ಅದ ರೆಡಿ ಆಪುಂಡು ಸ್ಟಫಿಂಗ್ ತಿನ್ನಕ್ಕೆ ಹಿಟ್ಟು ರೆಡಿ ಮಲ್ಪುಗ ಒಂಜಿ ಕಪ್ಪು ದಾತ ಮೈದಾ ಹಿಟ್ಟಿಗೆ ಒಂದು ಉಪ್ಪು ಪಾಡ್ದು
ಕೊಂತೆ ನೀರು ಪಾಡ್ದು ಹಿಟ್ಟು ಅದ ಮಲ್ಪೆ ಹಿಟ್ಟು ಅದು ರೆಡಿ ಆತಂಡು ನೆಕ್ ಒಂಚೂರು ಓಲ ರಿಫೈಂಡ್ ಆಯಿಲ್ ಹಾಕೊಂಡು ತಾರಿದೆಣ್ಣೆಲಿ ಹಾಕೊಂಡು ಪಾಡ್ದು ಮಿಕ್ಸ್ ಮಲ್ಪಗ ಮಿಕ್ಸ್ ಪಂಡ ಒಂಚೂರು ಐಕೆ ತಾಗದ್ದೀಕ ಒಂಚೂರು ಕೊಡ್ತು ಅಟ್ಟ ಬೊಕ್ಕ ಈ ಶೇಪ್ ದೆತ್ತೊಂದು ಒಂಜೆಂಚೆ ಅನ್ನು ಪೂರಿದಂಚ ಲಾಟ್ವೆ ಇಚನ ಮಲ್ಲ ಮಲ್ತು ಚಪಾತಿ ದಂಚ ಲಾಟದ್ಲ ಎರಡು ಮುಚ್ಚಿ ರೌಂಡ್ ಶೇಪ್ ಗೆತ್ತದ್ದು ಮಲ್ಪರೆಗ್ಲ ಹಾಕೊಂಡು ನಿಕ್ಲೆಗೆ ಎಂಚ ಸುಲಭ ಹಾಕೊಂಡು ಅಂಚ ಟ್ರೈ ಮಲ್ತದ್ದು ತುಲೆ ನಾನು ಇಂಚನ ಕೆಂಚ ಉಂಡದೆತ್ತೆ ಮಲ್ತೊಂದುಲ್ಲೆ ಮಸ್ತ್ ತೆಳುಲಾಟಂಡ ಲಾಯ್ಕ್ ಹಾಕೊಂಡು ಎನ್ನ ಚೂರು ದಪ್ಪ ಅಂಡು ರೆಡಿ ಆತನಿತ್ತೆ ನಿಕ್ಕ ಸ್ಟಫಿಂಗ್ ಜಿಂಜಾಗ ಇಟ್ಲೆಗ ಮೊಮ್ಮಸ್ದ ಓ ಶೇಪ್ ಕೊರ್ರೆಂಡು ಓ ಈಸಿ ಹಾಕೊಂಡು ಅವು ಶೇಪ್ ಕೊರ್ರೆ ಹಾಕೊಂಡು ನಾನು ಇಂಚ ಉದ್ದದ ಟೈಪ್ ಉದ್ದೆ ಮಲ್ತೊಂದುಲ್ಲೆ ಇಂಚ ರೆಡಿ ಮಲ್ಪೆ ನಿಕ್ಲೆಗೆ ಓ ಸುಲಭ ಹಾಕೊಂಡು ಅಂಚ ಟ್ರೈ ಮಲ್ತದ್ದು ತೂಲೆ ನಮ್ಮ ಶೇಪ್ ಕೊರ್ಪಿನೆಟ್ಟು ಟೇಸ್ಟ್ದಲ್ಲ ಹೆಚ್ಚು ಕಮ್ಮಿ ಬರ್ಪೂಜಿ ಇಂಚ ಶೇಪ್ ಮಲ್ತೆ ನಾನು ನಿಕ್ಲೆಗೆ ಎಂಚ ಹಾಕೊಂಡು ಅಂಚ ಟ್ರೈ ಮಲ್ತದ್ದು ತೂಲೆ ಮತ್ತೆ ನೆಕ್ಸ್ಟ್ ಅಡ್ಡು ತೋಚವೆ ನಿಕ್ಲೆಗೆ ಎಂಚ ಮಲ್ದೆಂದು ಯಾನು ಇನಿ ಹೆಲ್ದಿ ಫುಡ್ ನಿಕ್ಲೆ ಪನೆ ಒಂದು ಜಂಕ್ ಫುಡ್ಡೇ ಅಪೂರ್ವ ಏಪೋಗು ನಮಕ್ ಒಂಜಿ ತಿನ್ನೊಲಿ ಬೊಕ ಡೈಲಿಗ್ ಪೂರ ಒಂದು ಎಡ್ಡೆತ್ತ ಹೆಲ್ತ್ಗ್ ಅಂಡಲ ಅಪೂರ್ವಗು ಒಂಚೂರು ಬಾಯಿ ರುಚಿ ಆನಾಗ ಇಂಚ ಪೂರ ಬರ್ಸ ಬನ್ನಾಗ ಒಂಚೂರು ತಿನ್ರೆಗ್ ಶೋಕ್ ಹಾಪುಂಡು ಅಲ್ಲಿ ಬೇತೆ ಬೇತೆ ಶೇಪಡು ಯಾನ್ ಮಲ್ತೊಂದುಲ್ಲೆ ಪನ್ನೆತೆ ನಿಕ್ಲೆಗೆ ಈಸಿ ಹಾಕೊಂಡು ಅಂಚ ಟ್ರೈ ಮಲ್ತುವೋಲಿ ಇತ್ತೆ ನಾನು ಇಡ್ಲಿದ ತುಂದುರುಡೆ ಮಲ್ತೊಂದುಲ್ಲೆ ಬೇತೆ ಒಯ್ಟ್ಲ ಸ್ಟೀಮ್ ಮಲ್ಪರೆಗ್ಲ ಹಾಪುಂಡು ನಿಕ್ಕಲ್ಡ ಬೇತೆ ಸ್ಟೀಮ್ ಮಲ್ಪುನದಲ್ಲ ಇತ್ತಂದ ಐಟ್ಲ ಸ್ಟೀಮ್ ಮಲ್ಪೊಲಿ ಇಡ್ಲಿದ ತುಂದುಡು ಸುಮಾರು ದೀವರೆ ಹಾಪುಂಡು ಒಂಚೂರು ನಿಮಿಷಡ್ ಬೊಕ್ಕ ಬೇಯ್ತು ರೆಡಿ ಆತಂದುಲೆ ಎನ್ನ ಚೂರು ದಪ್ಪ ಅಂಚಾದ್ ಟ್ರಾನ್ಸ್ಪರೆಂಟ್ ಆತು ಉಜುಜಿ ಬೊಕ್ಕ ಐಕ್ ಬೋಡೈನ ಸಾಸ್ಲ ನಮಗೆ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪ ಫಸ್ಟ್ ಮುಂಚಿ ಟೊಮೆಟೊ ಗಾರ್ಲಿಕ್ ಪೂರ ಪಾಡ್ದು ಒಂಜಿ ಸಾಸ್ಲ ರೆಡಿ ಮಲ್ತೆ ಮೊಮ್ಮಸ್ ಸಾಸ್ ರೆಡಿ ಆಯ್ತು ನಿಕ್ಲಿಗೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರ ಮಧ್ಯೆ ಪೊಡ್ಚಿ ಐನತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.